ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/25. ಬೋಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ಈ ಪರತು ಪ್ರಪಂಚಡು ಒವ್ವೆ ಪ್ರಕಾರದ ಸಾರಜ್ಜಿ ಐನೆರ್ದವರ ನಿಕುಲು ನಿಕ್ಲಿನ ನಿಕ್ಲ್ನ ಮನಸ್ಸು ಇಂದೆರ್ದ್ ದೂರ ದೀವೊಡಾಪುಂಡು. ಬಾಬನ ನೆನಪುನು ಮರೆತಿನ ಅಂಡ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಪ್ರಶ್ನೆ: ಬಾಬನ ಮುಖ್ಯ ಸಲಹೆ ದಾದಾದುಂಡು? ಇಂದೆತ ಉಲ್ಲಂಘನೆ ದಾಯೆಗಾಪುಂಡು? ಉತ್ತರ: ಬಾಬನ ಸಲಹೆಯಾದುಂಡು, ಏರ್ನೊಟ್ಟಿಗೆಲ ಸೇವೆನ್ ದೇತೊನೊಚ್ಚಿ. ದಾಯೆ ನಿಕುಲು ಸ್ವಯಂ ಸೇವಕಾದುಲ್ಲರು. ಅಂಡ ದೇಹಾಭಿಮಾನದ ಕಾರಣ ಬಾಬನ ಸಲಹೆನು ಉಲ್ಲಂಘನೆ ಮಲ್ಪೆರು. ಮುಲ್ಪ ನಿಕುಲು ಸುಖ ಪಡೆಯಿನಿ ಅಂಡ ಅಲ್ಪ ಸುಖ ಕಡಿಮೆಯಾಪುಂಡು ಪಂದು ಬಾಬಾ ಪನ್ಪೇರು. ಕೆಲವು ಜೋಕುಲು ಎಂಕುಲು ಸ್ವತಂತ್ರ ಆದುಪ್ಪ ಪಂದು ಲ ಪನ್ಪೇರು. ಅಂಡ ನಿಕುಲು ಮಾತೆರ್ಲ ಬಾಬನ ಮಿತ್ತ ಅವಲಂಬಿತ ಆದುಲ್ಲರು. ಗೀತೆ: ಹೃದಯದ ಆಶ್ರಯ ತುಂಡು ಮಲ್ತದು ಪರ ಪಲ್ಲಿ. ಓಂ ಶಾಂತಿ. ಶಿವ ಭಗವನ್ ವಾಚ. ತನ್ನ ಸಾಲಿಗ್ರಾಮದ ಪ್ರತಿ ಶಿವ ಬೊಕ್ಕ ಸಾಲಿಗ್ರಾಮನು ಮಾತಾ ಮನುಷ್ಯರು ತೆರಿಯೊಂದೇರು. ರಡ್ಡು ಜನ ನಿರಾಕಾರ ಆದುಲ್ಲೇರು. ಇತ್ತೆ ಕೃಷ್ಣ ಭಗವನ್ ವಾಚ ಪಂದ್ ಪಂಡ್ರ ಸಾಧ್ಯಜ್ಜಿ. ಭಗವಂತೆ ಒರಿಯೇ ಉಲ್ಲೇರು. ಐನೆರ್ದವರ ಶಿವ ಭಗವನ್ ವಾಚ ಏರ್ನ ಪ್ರತಿ? ಆತ್ಮೀಯ ಜೋಕುಲ್ನ ಪ್ರತಿ ಬಾಬಾ ತೆರಿಪದಿರು. ಜೋಕುಲ್ನ ಸಂಬಂಧ ಬಾಬನೊಟ್ಟಿಗೆ ಉಂಡು. ದಯಪಂಡ ಪತಿತ ಪಾವನ ಜ್ಞಾನ ಸಾಗರ ಸ್ವರ್ಗದ ಆಸ್ತಿನ ಕೊರ್ಪುನಂಚಿನಾರು ಶಿವ ಬಾಬನೇ ಆದುಲ್ಲೇರು. ಅರೆನೆ ನೆನಪು ಮಲ್ಪೊಡು. ಬ್ರಹ್ಮಲ ಅರ್ನ ಭಾಗ್ಯಶಾಲಿ ರಥ ಆದುಲ್ಲೇರು. ರಥದ ಮೂಲಕನೇ ಬಾಬಾ ಆಸ್ತಿನ ಕೊರ್ಪೇರು. ಬ್ರಹ್ಮಲ ಆಸ್ತಿನ ಕೊರ್ಪುನ ರಥ ದೆತೊನ್ನಾರಾದುಲ್ಲೇರು. ಆಯ್ನೆರ್ದವರ ಜೋಕುಲು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬಾನ ನೆನಪು ಮಲ್ಪೊಡು. ಉದಾಹರಣೆಗೆ ರಥಕ್ಕೂ ಎಂಚಿನಾಂಡಲ ತೊಂದರೆ ಅಂಡ ತೊಂದರೆ ಆಂಡು ಪಂದು ತೆರಿಲೆ. ಅತ್ತಂಡ ಕಾರಣ ಕಾರಣವದ್ದು ಜೋಕುಲೆಗೆ ಮುರಳಿ ತಿಕ್ಕಿಜಿ ಪಂದಿತ್ತಂಡ ಜೋಕುಲ್ನ ಪೂರ್ಣ ಗಮನ ಶಿವ ಬಾಬನ ಕಡೆ ಪೋಪುಂಡು. ಆರು ಏಪಲ ಸಹ ಅನಾರೋಗ್ಯ ಪೆರೆ ಸಾಧ್ಯಜ್ಜಿ. ಜೋಕುಲೆಗೆ ಈತು ಮಾತ ಜ್ಞಾನ ತಿಕ್ಕುದುಂಡು. ಐನು ತೆರಿಪದು ಕೊರ್ರೆ ಸಾಧ್ಯ ಉಂಡು. ಪ್ರದರ್ಶನ ಜೋಕುಲಿಗೆ ತೊಂಜಿ ತೆರಿಪದು ಕೊರ್ಪೆರು. ಜೋಕುಲೆಡ ಜ್ಞಾನ ಉಂಡತ್ತೆ. ಪ್ರತಿ ಒರೆನ ಬುದ್ಧಿಡು ಚಿತ್ರದ ಜ್ಞಾನ ಜಿಂಜಿದುಂಡು. ಜೋಕುಲು ಒಲ್ಪಲ ತಿಕ್ಕುದು ಪೂರ್ರೆ ಸಾಧ್ಯ ಇಜ್ಜಿ. ಪೋಸ್ಟ್ ಬರ್ಪುನವು ಪೋಪುನವು ಉಂತುದು ಪೋಪುನು ಪಂದು ತೆರಿಯೊನ್ಲೆ. ಸ್ಟ್ರೈಕ್ ಆಂಡ್ ಪಂದಿತ್ತಂಡ ಬೊಕ್ಕ ದಾದ ಮಲ್ಪರು? ಜ್ಞಾನ ಅಂತೂ ಜೋಕುಲಡ ಉಂಡು. ಸತ್ಯಯುಗ ಇತ್ತುಂಡು, ಇತ್ತೆ ಕಲಿಯುಗ ಪರತಾದುಂಡು ಪಂದು ತೆರಿಪದು ಕೊರ್ಲೆ. ಗೀತೆಡ್ಲ ಸಹ ಪರತ್ ಪ್ರಪಂಚಡು ಒವ್ವೆ ಸಾರ ಇಜ್ಜಿ. ಐನೆರ್ದವರ ಇಂದೆಟ್ ಮನಸ್ಸುನ್ ದೀವೊಚ್ಚಿ ಪಂದು ಪನ್ನೊಡಾಪುಂಡು. ಇಜ್ಜಿ ಪಂದಿತ್ತಂಡ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಬಾಬನ ನೆನಪುರ್ದು ಶಿಕ್ಷೆ ಕಡಿಮೆ ಆಪುಂಡು. ಬಾಬನ ನೆನಪುನು ಮರಪುನಗ ಕೂಡ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಕೂಡ ಪರತ್ ಪ್ರಪಂಚಡು ಪೋಪುನವು ಈ ರೀತಿಯ ಬಲ್ಲಿ. ಈ ರೀತಿ ಮಸ್ತ್ ಜನ ಪೋತೇರು. ಕೆಲವರಿಗೆ ಬಾಬನ ನೆನಪು ಇಜ್ಜಿ. ಪರತ್ ಪ್ರಪಂಚದೊಟ್ಟಿಗೆ ಮನಸ್ಸು ತಿಕ್ಕದು ತಿಕ್ಕದು ಬುಡ್ದುಂಡು. ಪ್ರಪಂಚ ಮಸ್ತ್ ಹಾಳಾದು ಪೋತುಂಡು. ಏರ್ನೊಟ್ಟಿಗೆ ಅಂಡಲ ಮನಸ್ಸು ತಿಕ್ಕದು ಬುರ್ನ ಶಿಕ್ಷೆ ಮಸ್ತ್ ತಿಕ್ಕುಂಡು. ಜೋಕುಲು ಜ್ಞಾನವನ್ನು ಕೇನೋ ಕೇನೋಡು. ಭಕ್ತಿ ಮಾರ್ಗದ ಗೀತೆಯನ್ನುಲ ಸಹ ಕೇಂದ್ರ ಬಲ್ಲಿ. ನಿಕುಲು ಇತ್ತೆ ಸಂಗಮಿಗೊಟ್ಟುಲ್ಲರು. ಜ್ಞಾನ ಸಾಗರ ಬಾಬನ ಮೂಲಕ ನಿಕ್ಲೆಗ್ ಸಂಗಮಿಗೊಟ್ಟೆ ಜ್ಞಾನ ತಿಕ್ಕುಂಡು. ಪ್ರಪಂಚಡು ಜ್ಞಾನ ಸಾಗರ ಒರಿಯ ಅದುಲ್ಲೇರು ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಅಕುಲು ಏಪ ಜ್ಞಾನವನ್ನು ಕೊರ್ಪೆರೋ ಅಪಗ ಮನುಷ್ಯರ್ನವು ಸದ್ಗತಿ ಆಪುಂಡು. ಸದ್ಗತಿ ದಾತ ಒರಿಯೇ ಆದುಲ್ಲೇರು. ಆರ್ನ ಮಾತ ತಲೆಕ ನಡಪೊಡು. ಮಾಯೆ ಏರೆನ್ಲ ಸಹ ಬುಡುಪುಜಿ. ದೇಹಾಭಿಮಾನದ ಬೊಕ್ಕನೆ ಒಂಜತ್ತೊಂಜಿ ತಪ್ಪುಲಾದುಪ್ಪುಡು. ಕೆಲವರು ಸೆಮಿ ಕಾಮಗ್ ವಶಾಪೆರು. ಕೆಲವರು ಕೋಪಗ್ ವಶಾಪೆರು. ಮನಸ್ಸುಡು ಬಿರುಗಾಳಿ ಅಂತೂ ಮಸ್ತ್ ಬರ್ಪುಂಡು. ಪ್ರೀತಿ ಮಲ್ಪೊಡು, ಅವು ಮಲ್ಪೊಡು, ಇಂದು ಮಲ್ಪೊಡು. ಏರ್ನನೆ ಶರೀರದೊಟ್ಟಿಗೆ ಮನಸ್ಸನ್ನು ದೀಯರೆ ಬಲ್ಲಿ. ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ಅಪಗ ಶರೀರದ ಪರಿವೆಪ್ಪುಜಿ ಪಂದು ಬಾಬಾ ತೆರಿಪವೆರು. ಇಜ್ಜಿ ಪಂದಿತ್ತಿನ ಬಾಬನ ಆಜ್ಞೆಯನ್ನು ಉಲ್ಲಂಘನೆ ಮಲ್ಪುಲೆಕ ಆಪುಂಡು. ದೇಹದ ಅಹಂಕಾರದ್ದು ಮಸ್ತ್ ನಷ್ಟ ಆಪುಂಡು. ಆಯ್ನೆರ್ದವರ ದೇಹ ಸಹಿತ ಮಾತೆಲ್ಲ ಮರಪೊಡಾಪುಂಡು. ಕೇವಲ ಬಾಬನ ಬೊಕ್ಕ ಇಲ್ಲುನು ನೆನಪು ಮಲ್ಪೊಡು. ಆತ್ಮಗು ಬಾಬಾ ತೆರಿಪವೆರು. ಶರೀರದ ಕೆಲಸ ಮಲ್ತೊಂದು ಏನನ್ನು ನೆನಪು ಮಲ್ತಿನಿ ಅಂಡ ವಿಕರ್ಮ ಭಸ್ಮ ಆಪುಂಡು. ಸಹಜ ಅಂತೂ ಮಸ್ತ್ ಸಹಜವಾದುಂಡು. ಮೊಕುಲ ಸಹ ಏನಾರ್ದು ನಿಕ್ಲೆರ್ದು ತಪ್ಪುಲು ಆಪುಂಡು ಪಂದು ತೆರಿಪವೆರು. ಆಂಡ ತಪ್ಪುಲೆಡೆ ಮುರ್ಕುದು ಪೋಪುನವು ಈ ರೀತಿ ಬಲ್ಲಿ. ಒಂಜಿ ಮಲ್ಲ ತಪ್ಪಾಂಡು ಪಂದಿತ್ತಂಡ ಕೂಡ ಆ ತಪ್ಪುನು ಮಲ್ಪೆರೆ ಬಲ್ಲಿ. ತಮ್ಮ ಕೆಬಿನ ಪತನೊಡು ಕೂಡ ಆ ತಪ್ಪು ಆಪುಜಿ. ಪುರುಷಾರ್ಥನು ಮಲ್ಪೊಡು. ಒಂಜಿ ವೇಳೆ ಕೂಡ ಕೂಡ ತಪ್ಪು ಆವೊಂದು ಇತ್ತಂಡ ಎಂಕ್ ಮಸ್ತ್ ನಷ್ಟ ಆವೊಂದು ಉಂಡು ಪಂದು ತೆರಿಯೊಡು. ತಪ್ಪುನು ಮಲ್ತೊಂದು ಮಲ್ತೊಂದು ದುರ್ಗತಿನ ಪಡೆಪರತ್ತೆ. ಈ ತೊಂಜಿ ಮಲ್ಲ ಏನಿನ ಜತದು ಎಂಚಿನಾದ ಬುಡ್ತಾರು. ಸುರುಕಾಂಡಲ ಈ ತಿಳುವಳಿಕೆ ಇಜ್ಜಂಡು. ಇತ್ತೆ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಜ್ಞಾನೋಡು ಮಾತೆಲ್ಲ ಪ್ರವೀಣಾದುಲ್ಲೆರು. ಏತು ಸಾಧ್ಯನೋ ಆತ ಅಂತರ್ಮುಖಿಯಾದುಪ್ಪೊಡಾಪುಂಡು. ಬಾಯ್ದ ಎಂಚಿನೆಲ್ಲ ಪಂಡ್ರೆ ಬಲ್ಲಿ. ಏರು ಜ್ಞಾನೋಡು ಪ್ರವೀಣ ಜೋಕುಲುಲ್ಲೆರೋ ಆಕುಲು ಏಪಲ ಪರತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀಪುಜೆರು. ಎಂಕುಲಂತೂ ರಾವಣ ರಾಜ್ಯನು ವಿನಾಶ ಮಲ್ಪರೆ ಇಷ್ಟ ಮಲ್ಪ ಪಂದ್ ಅಕಲ್ನ ಬುದ್ಧಿಡುಪ್ಪುಂಡು. ಈ ಶರೀರ ಸಹ ಪರತ್ ರಾವಣ ಸಂಪ್ರದಾಯದಾದುಂಡು. ಐನೆರ್ದವರ ಎಂಕುಲು ರಾವಣನ ಸಂಪ್ರದಾಯದಾಕುಲು. ಎಂಚಿನ ನೆನಪು ಮಲ್ಪುನವು? ಒರಿ ರಾಮನೇ ನೆನಪು ಮಲ್ಪೊಡು. ಸತ್ಯ ಪಿತಾ ವ್ರತ ಉಪ್ಪೊಡಾಪುನತ್ತೆ. ಏನನ್ನು ನೆನಪು ಮಲ್ತಿನಿ ಅಂಡ ನಿಕಲ ವಿಕರ್ಮ ವಿನಾಶ ಆಪುಂಡು ಪಂದ್ ಬಾಬಾ ತೆರಿಪವೆರು. ಪಿತಾ ವ್ರತ ಆತನ ಭಗವಂತನ ವ್ರತ ಇತ್ತಿನಕ್ಲಾವುಡು. ಭಕ್ತರು ಭಗವಂತನ ನೆನಪು ಮಲ್ಪೆರು. ಹೇ ಭಗವಂತ, ಈರು ಬತ್ತದ ಎಂಕ್ಲೆಗ್ ಸುಖ ಶಾಂತಿದ ಆಸ್ತಿನ ಕೊರ್ಲೆ. ಭಕ್ತಿ ಮಾರ್ಗೊಡ ಅಂಡಲ ಬಲಿಹಾರಿ ಆಪೆರು. ಬಲಿ ಕೊರ್ಪೆರ್. ಮುಲ್ಪ ಬಲಿ ಕೊರ್ಪುನ ಪಾತೆರನೇ ಇಜ್ಜಿ. ಎಂಕುಲು ಜೀವನೊಡು ಇತ್ತಿಲೆಕನೆ ಸೈಪುನವು ಪಂಡ ಬಲಿಯಾಪುನವು. ಇಂದು ಜೀವನೊಡು ಇತ್ತಿಲೆಕನೆ ಬಾಬಾನ ಜೋಕುಲಾಪುನವು. ದಾಯೆ ಪಂಡ ಆರೆರ್ದ್ ಆಸ್ತಿನ್ ಪಡೆಯೊಡು. ಆರ್ನ ಮತದ ಲೆಕ ನಡಪೊಡು. ಜೀವನೊಡು ಇತ್ತಿಲೆಕನೆ ಬಲಿಯಾಪುನವು ವಾಸ್ತವಡ್ ಇತ್ತೆದ ಪಾತೆರ ಆದುಂಡು. ಭಕ್ತಿ ಮಾರ್ಗೊಡು ಏತೊಂಜಿ ಜೀವಘಾತ ಇಂಚಿನೆನ್ ಮಲ್ಪುವೆರ್. ಮುಲ್ಪ ಜೀವಘಾತದ ಪಾತೆರ ಇಜ್ಜಿ. ನಿಕ್ಲೆನ್ ಆತ್ಮ ಪಂದ್ ತೆರಿಲೆ. ಬಾಬಾನೊಟ್ಟಿಗೆ ಯೋಗನು ದೀಲೆ. ದೇಹಾಭಿಮಾನ ಬರೊಚ್ಚಿ ಪಂದ್ ಬಾಬಾ ಪನ್ಪೆರ್. ಲಕ್ಕೊಂದು ಕುಲ್ಲೊಂದು ಬಾಬಾನ ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪೊಡು. 100% ತೇರುಗಡೆ ಆಂಡಲ ತೇರುಗಡೆ ಅಂತ ಏರ್ಲ ಆತಿಜೆರ್. ಏರುಪೇರು ಆವೊಂದುಪ್ಪುಂಡು ತಪ್ಪುಲು ಆವೊಂದುಪ್ಪುನ ಆಯ್ತ ಮಿತ್ತ್ ಎಚ್ಚರಿಕೆ ಕೊರ್ತಿಜೆರ್ ಪಂದ್ ಇತ್ತ್ಂಡ ತಪ್ಪು ಮಲ್ಪುನೇನೆ ಎಂಚ ಬುಡ್ಪುನವು. ಮಾಯೆ ಏರೆನ್ಲಾ ಬುಡ್ಪುಜಿ. ಬಾಬಾ ಎಂಕುಲು ಮಾಯೆರ್ದ್ ಸೋಪ ಪಂದ್ ಪನ್ಪೆರ್. ಪುರುಷಾರ್ಥನ್ ಮಲ್ತ್ಂಡಲ ಸಹ ಇಂಚಿನ ಆಪುಂಡು ಪಂದ್ ಗೊತ್ತಾಪುಜಿ ಪಂದ್ ಪನ್ಪೆರ್. ಎಂಕ್ಲೆರ್ದ್ ಈತೊಂಜಿ ಘೋರ ತಪ್ಪುಲು ಎಂಚ ಆಪುಂಡೋ ಅವು ಗೊತ್ತಾಪುನನೇ ಇಜ್ಜಿ. ಬ್ರಾಹ್ಮಣ ಕುಲೊಟ್ಟು ಇಂದೆರ್ದ್ ಎಂಕ್ಲೆನ ಪುದರ್ ಹಾಳಾದ್ ಬುಡ್ಪುಂಡು ಪಂದ್ ತೆರಿದುಪ್ಪುವೆರ್. ಆಂಡಲ ಸಹ ಮಾಯೆ ಇಂಚಿನ ಲಡಾಯಿ ಆಪುಂಡು ಅವು ಗೊತ್ತಾಪುನನೇ ಇಜ್ಜಿ. ದೇಹದ ಅಭಿಮಾನೊಡು ಬರ್ಪುನೆರ್ದಾವರ ಎಂಚ ತಿಳುವಳಿಕೆ ಹೀನಾದ್ ಬುಡ್ಪೆರ್. ತಿಳುವಳಿಕೆ ಹೀನ ಕೆಲಸ ಆಪುಂಡು ಪಂದ್ ಇತ್ತ್ಂಡ ನಿಂದನೆಲ ಆಪುಂಡು. ಆಸ್ತಿಲ ಸಹ ಕಡಿಮೆ ಆಪುಂಡು. ಈ ರೀತಿ ಮಸ್ತ್ ತಪ್ಪುನು ಮಲ್ಪುವೆರ್. ಮಾಯೆ ಈತ್ ಜೋರಾದ್ ಪೆಟ್ಟು ಕೊರ್ಪುಂಡು. ಸ್ವಯಂ ಸೋಲುನು ಅನುಭವಿಸುವೆರ್. ಐದು ಬೊಕ್ಕ ಕೋಪೊಡ್ದು ಬತ್ತುದು ಏರೆಗಾಂಡಲ ಕೆನ್ನೆಗ್ ಹಾಕುವೆರ್. ಅತ್ತಂಡ ಚಪ್ಪಲಿನ್ ದೆತ್ತೊಂದು ಹಾಕೆರೆ ಸುರು ಮಲ್ಪುವೆರ್. ಐದು ಬೊಕ್ಕ ಪಶ್ಚಾತ್ತಾಪವನ್ನು ಪಡೆಪೆರ್. ಇತ್ತೆ ಮಸ್ತ್ ಪರಿಶ್ರಮ ಮಲ್ಪೊಡು ಪಂದ್ ಬಾಬಾ ಪನ್ಪೆರ್. ನಿಕ್ಲೆನ್ ನಷ್ಟ ಮಲ್ತುಂದರ್ ಬೇತೆಕ್ಲೆನ್ಲ ನಷ್ಟ ಮಲ್ತಾರ್. ಐನೆರ್ದವರ ಏತೊಂಜಿ ನಷ್ಟ ಆಂಡ್. ರಾಹುವಿನ ಗ್ರಹಣ ಕುಲ್ದು ಬುಡ್ತುಂಡು. ಇತ್ತೆ ದಾನವನ್ನು ಕೊರ್ನೆ ಆಂಡ ಗ್ರಹಣ ಬುಡ್ದು ಪೋಪುಂಡು ಪಂದ್ ಪನ್ಪೆರ್. ರಾಹುವಿನ ಗ್ರಹಣ ಕುಲ್ಲುಂಡು ಪಂದ್ ಇತ್ತ್ಂಡ ಕುಡ ಸಮಯ ಪತ್ತುಂಡು. ಏನಿನ್ ಮಿತ್ತ್ ಪೋಯಿ ಬೊಕ್ಕ ದಿತ್ತು ಜಪುನವು ಕಷ್ಟ ಆಪುಂಡು. ಮನುಷ್ಯರೆಗ್ ಸಾರಾಯಿದ ಅಭ್ಯಾಸ ಆಂಡ್ ಪಂದ್ ಇತ್ತ್ಂಡ ಕುಡ ಐನ್ ಬುಡ್ರೆ ಏತ್ ಕಷ್ಟ ಆಪುಂಡು. ಮಾತೆರ್ದಲ ಮಲ್ಲ ತಪ್ಪು ಮೋನೆನ್ ಕಪ್ಪು ಮಲ್ತೊನ್ನಾದುಂಡು. ಗಳಿಗೆ ಗಳಿಗೆ ಶರೀರನು ನೆನಪು ಮಲ್ಪುನವು ಜೋಕುಲು ಇಪ್ಪುವೆರ್ ಪಂದ್ ಇತ್ತ್ಂಡ ಅಕ್ಲನೆ ನೆನಪು ಬರ್ಪುಂಡತ್ತೆ. ಅಂಚಿನ ಅಕುಲು ಬೇತೆಕ್ಲೆಗ್ ಜ್ಞಾನದಾದ ಕೊರ್ಪೆರ್. ಅಕ್ಲೆನ್ ಏರ್ಲ ಸಹ ಕೇನುಜೆರ್. ನಿಕುಲು ಇತ್ತೆ ಮಾತೆರ್ನ ಮರಪುನ ಪ್ರಯತ್ನ ಮಲ್ಪುಲೆ. ಒರಿಯನ ನೆನಪುನು ಮಲ್ಪ ಇಂದೆಟ್ ಮಸ್ತ್ ಎಚ್ಚರಿಕೆ ವಹಿಸೋಡು. ಮಾಯೆ ಮಸ್ತ್ ತೀಕ್ಷ್ಣವಾದುಂಡು. ಇಡೀ ದಿನ ಶಿವ ಬಾಬಾನ ನೆನಪು ಮಲ್ಪುನ ವಿಚಾರ ಪೋಡು. ಇತ್ತೆ ನಾಟಕ ಪೂರ್ಣ ಆದುಂಡು. ಇತ್ತೆ ಎಂಕುಲು ಪೋಡಾಪುಂಡು. ಈ ಶರೀರ ಸಹ ಸಮಾಪ್ತಿ ಆವೊಂದುಂಡು. ಬಾಬಾನ ಏತ್ ನೆನಪು ಮಲ್ಪರಂದಿತ್ತುಂಡ ದೇಹಾಭಿಮಾನ ಬುಡ್ದು ಪೋಪುಂಡು. ಬೊಕ್ಕ ಏರ್ನನೇ ನೆನಪು ಬರ್ಪುಜಿ. ಏತ್ ಮಲ್ಲ ಗುರಿ ಆದುಂಡು. ಒರಿ ಬಾಬಾನ ವಿನಃ ಬೇತೆ ಏರ್ನೊಟ್ಟಿಗೆಲ ಮನಸ್ಸುಂದು ಬಲ್ಲಿ. ಇಜ್ಜಿ ಪಂದಿತ್ತನ ಅವಶ್ಯವಾದ ಅಕುಲೇ ದುಂಬು ಬರ್ಪೆರ್. ಮಸ್ತ್ ನ ಶ್ರೇಷ್ಠವಾಯಿನಂಚಿನ ಗುರಿ ಪನ್ಪುನಂತೂ ಸಹಜ ಆದುಂಡು. ಲಕ್ಷ್ಯಡು ಏರೋ ಏರೋರಿಯಗೋ ಪಂಡ ಪುಟ್ಟೊಂದುಪ್ಪುವೆರ್. ಏರೋರಿಯ ಆಂಡಲ ಪುಟ್ಟೊಂದುಪ್ಪುವೆರ್. ವಿದ್ಯಾರ್ಥಿ ವೇತನಲ ದೆತೊನೆರತ್ತೆ. ಏರ್ ಎಡ್ಡೆ ಪರಿಶ್ರಮ ಮಲ್ಪೆರೋ ಅಕುಲು ನಾವು ಅವಶ್ಯವಾದ ವಿದ್ಯಾರ್ಥಿ ವೇತನ ದೆತೊನೆರು. ಯಾನ್ ಎಂಚ ಸೇವೆನು ಮಲ್ಪೆ ಪನ್ಪುನೆನ್ ಸಾಕ್ಷಿಯಾದ್ ತೂವೊಡಾತೆ. ಎಂಕ್ಲು ಸ್ಥೂಲ ಸೇವೆನು ಬುಡ್ದು ಇಂದೆಟೆ ಇಂದೆನೆ ಮಲ್ಪೆರೆ ಸುರು ಮಲ್ಪ ಪಂದ್ ಮಸ್ತ್ ಜೋಕುಲು ಪನ್ಪೆರ್. ಆಂಡ ಬಾಬಾ ಸಂದರ್ಭನ್ ಸಹ ತೂಪೆರ್. ಒಂಟಿಯಾದುಲ್ಲೆರೆ ಒವ್ವೆ ಸಂಬಂಧಿಕರಿಜ್ಜೆರೆ ಇಜ್ಜಿ ಪಂದಿತ್ತುಂಡ ಮಲ್ಲೆಜ್ಜಿ. ಆಂಡಲ ಸಹ ನೌಕರಿನ್ ಮಲ್ಪುಲೆ. ಬೊಕ್ಕ ಈ ಸೇವೆನ್ ಮಲ್ಪುಲೆ. ನೌಕರಿಡ್ಲ ಸಹ ಮಸ್ತ್ ಜನತ ಜೊತೆ ಪಾತೆರ ಕತೆ ನಡತೊಂದುಪ್ಪುಂಡು. ನಿಕುಲು ಜೋಕುಲೆಗಂತೂ ಮಸ್ತ್ ಜ್ಞಾನ ತಿಕ್ಕುದುಂಡು. ಜೋಕುಲ್ನ ಮೂಲಕನೇ ಬಾಬಾ ಮಸ್ತ್ ಸೇವೆ ಮಲ್ಪುವೆರ್. ಏರ್ಡಾಂಡಲ ಪ್ರವೇಶ ಆದ್ ಸೇವೆ ಮಲ್ಪುವೆರ್. ಸೇವೆಡಂತೂ ಮಲ್ಪೊಡೆ ಆಪುಂಡು. ಏರ್ನ ತರೆತ ಮಿತ್ತ್ ಜವಾಬ್ದಾರಿ ಉಪ್ಪುಂಡು. ಅಕುಲು ಎಂಚ ನಿದ್ದೆ ಮಲ್ಪೆರೆ ಸಾಧ್ಯ. ಶಿವಬಾಬಾ ಅಂತೂ ಜ್ಯೋತಿಯಾದುಲ್ಲೆರ್. ಯಾನ್ ಪಗೆಲ್ ರಾತ್ರಿ ಸೇವೆ ಮಲ್ಪೆ ಪಂದ್ ಬಾಬಾ ಪನ್ಪೆರ್. ಆಂಡ ಶರೀರಗು ಸುಸ್ತಾದುಪ್ಪುಂಡು. ಶರೀರ ಕೆಲಸ ಮಲ್ಪಂದಿತ್ತುಂಡ ಆತ್ಮ ಅಂತೂ ಇಂಚಿನ ಮಲ್ಪುಂಡು. ಬಾಬಾ ಅಂತೂ ಅವಿಶ್ರಾಂತ ಆದುಲ್ಲೆರತ್ತೆ. ಆರ್ ಜಗ ಜಾಗಂತ ಜ್ಯೋತಿ ಇಡೀ ಜಗತ್ತಿನ ಎಚ್ಚರ ಮಲ್ಪುವೆರ್. ಆರ್ನ ಪಾತ್ರನೇ ಅದ್ಭುತವಾದುಂಡು. ಐನ ನಿಕುಲು ಜೋಕುಲು ಸಹ ಕೆಲವೆರೆ ತೆರಿಯೊಂದರು. ಬಾಬಾ ಕಾಲರ ಕಾಲ ಆದುಲ್ಲೆರ್. ಆರ್ನ ಆಜ್ಞೆನು ಒಪ್ಪುಜಿ ಪಂದಿತ್ತುಂಡ ಶಿಕ್ಷೆಯನ್ನು ಭೋಗಿಸುವರು. ಏರ್ನೊಟ್ಟಿಗೆ ಎಂಡಲ ಸೇವೆಯನ್ನು ದೆತೊನೊಚ್ಚಿ ಪನ್ಪುನವು ಬಾಬಾನ ಮುಖ್ಯ ಸೂಚನೆ ಆದುಂಡು. ಆಂಡ ದೇಹಾಭಿಮಾನೊಡು ಬತ್ತುದು ಬಾಬಾನ ಆಜ್ಞೆನ್ ಉಲ್ಲಂಘನೆ ಮಲ್ಪುವೆರ್. ನಿಕುಲು ಸ್ವಯಂ ಸೇವಕಾದುಲ್ಲರು. ಮುಲ್ಪ ಸುಖನು ಪಡೀನೆ ಆಂಡ ಅಲ್ಪ ಸುಖ ಕಡಿಮೆ ಆಪುಂಡು. ಅಭ್ಯಾಸ ಆಂಡ್ ಪಂದಿತ್ತುಂಡ ಸೇವಕರಿಜ್ಜಂದೆ ಪೆರೆ ಸಾಧ್ಯ ಇಜ್ಜಿ. ಎಂಕುಲು ಸ್ವತಂತ್ರ ಆದುಪ್ಪೊಡು ಪಂದ್ ಕೆಲವರು ಪನ್ಪೆರ್. ಆಂಡ ಅವಲಂಬಿತ ಆದುಪ್ಪುನವು ಎಡ್ಡೆ ಆದುಂಡು ಪಂದ್ ಬಾಬಾ ತೆರಿಪವೆರ್. ನಿಕುಲು ಮಾತೆರ್ಲ ಬಾಬಾನ ಅವಲಂಬಿಸಿದಾರ್. ಸ್ವತಂತ್ರವಾದುಲ್ಲರು ಪಂದ್ ಬೂರ್ದು ಪೋಪರ್. ನಿಕುಲು ಮಾತೆರ್ಲ ಶಿವಬಾಬಾನ ಅವಲಂಬಿತ ಆದುಲ್ಲರು. ಇಡೀ ಪ್ರಪಂಚನ ಅವಲಂಬಿತ ಆದುಂಡು. ಐನೆರ್ದವರ ಪತಿತ ಪಾವನ ಬಲೆ ಪಂದ್ ಪನ್ಪೆರ್. ಅರೆರ್ದೆ ಸುಖ ಶಾಂತಿ ತಿಕ್ಕುಂಡು. ಆಂಡ ತೆರಿಯೊನುಜೆರ್. ಭಕ್ತಿ ಮಾರ್ಗದ ಸಮಯಲ ಸಹ ಪಾಸ್ ಮಲ್ಪೊಡಾಪುಂಡು. ಏಪ ರಾತ್ರಿ ಆಪುಂಡು ಅಪಗ ಬಾಬಾ ಬರೊಡಾಪುಂಡು. ಒಂಜಿ ಸೆಕೆಂಡ್ದ ವ್ಯತ್ಯಾಸ ಇರಲ ಸಾಧ್ಯ ಇಜ್ಜಿ. ಯಾನ್ ಈ ಡ್ರಾಮನು ತೆರಿಯೊನ್ನಾಯದುಲ್ಲೆ ಪಂದ್ ಬಾಬಾ ತೆರಿಪವೆರ್. ಡ್ರಾಮದ ಆದಿ ಮಧ್ಯ ಅಂತ್ಯೊನು ಬೇತೆರ್ಲ ತೆರಿಯೊಂದಿಜ್ಜೆರ್. ಸತ್ಯಯುಗೊಡ್ದು ಪತ್ತುದು ಈ ಜ್ಞಾನ ಪ್ರಾಯಲೋಪ ಆದುಂಡು. ಇತ್ತೆ ನಿಕುಲು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯೊನು ತೆರಿಯೊಂದರ್. ಇಂದೆಕ್ ಜ್ಞಾನ ಪಂದ್ ಪನೊಡಾಪುಂಡು. ಒರಿನ ಮಾತಲ ಭಕ್ತಿಯಾದುಂಡು. ಬಾಬಾನ ಜ್ಞಾನ ಪೂರ್ಣೆ ಪಂದ್ ಪನ್ಪೆರ್. ಎಂಕ್ಲೆಗ್ ಅರೆರ್ದ್ ಜ್ಞಾನ ತಿಕ್ಕೊಂದು ಉಂಡು. ಜೋಕ್ಲೆಗ್ ಎಡ್ಡೆ ನಶೆ ಉಪ್ಪುಂಡು. ಆಂಡ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು ಪನ್ಪುನಲ ಸಹ ತೆರಿದ್ಂಡ್. ಕೆಲವೆರ್ ಪ್ರಜೆಕುಲೆಡ್ಲ ಸಹ ಸಾಧಾರಣ ನೌಕರ ಚಾಕರಾದುಪ್ಪೆರ್. ಒಂತೆ ಆಂಡಲ ಜ್ಞಾನದ ಅರಿವು ಮೂಡುಜಿ. ವಿಚಿತ್ರ ಅತ್ತೆ? ಜ್ಞಾನ ಅಂತೂ ಮಸ್ತ್ ಸಹಜವಾದುಂಡು. 84 ಜನ್ಮದ ಚಕ್ರ ಇತ್ತೆ ಪೂರ್ಣ ಆಯೆರುಂಡು. ಇತ್ತೆ ಇಲ್ಲಗ್ ಪಿರ ತಿರುಗಿದ್ ಪೋಡಾಪುಂಡು. ಎಂಕುಲು ಡ್ರಾಮದ ಮುಖ್ಯ ಪಾತ್ರಧಾರಿಯಾದುಲ್ಲ. 84 ಜನ್ಮದ ಚಕ್ರ ಪೂರ್ಣ ಆವೊಂದುಂಡು. ಡ್ರಾಮೊಡು ನಾಯಕ ನಾಯಕಿಯೆರ್ನ ಪಾತ್ರ ಎಂಕ್ಲನೇ ಆದುಂಡು. ಇಂದು ಏತ್ ಸುಲಭವಾದುಂಡು. ಆಂಡಲ ಅದೃಷ್ಟೊಡು ಇಜ್ಜೆ ಪಂದ್ ಇತ್ತ್ಂಡ ಅದೃಷ್ಟನ್ ರೂಪಿಸಾವುನಕುಲು ಎಂಚಿನ ಮಲ್ಪುವೆರ್? ಓದುಡ್ಲ ಸಹ ಈ ರೀತಿ ಆಪುಂಡು. ಕೆಲವೆರ್ ಅನುತ್ತೀರ್ಣ ಆಪೆರ್. ಇಂದು ಏತ್ ಮಲ್ಲ ಪಾಠಶಾಲೆಯಾದುಂಡು. ರಾಜಧಾನಿ ಸ್ಥಾಪನೆ ಆಯೆರೆ ಉಂಡು. ಇತ್ತೆ ಏರ್ ಏತ್ ಓದುವೆರ್. ಎಂಕುಲು ವಾ ಪದವಿನ್ ಪಡೆಯೊಂದುಲ್ಲ ಪನ್ಪುನೆನ್ ಜೋಕುಲು ತೆರಿಯೊಂದೆರ್. ಮಸ್ತ್ ಜೋಕುಲು ಉಲ್ಲೆರ್. ಆಂಡ ಮಾತಾ ಜೋಕುಲ್ಲ ವಾರಸುದಾರ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಪವಿತ್ರ ಆದುಪ್ಪುನವು ಮಸ್ತ್ ನಷ್ಟ ಆದುಂಡು. ಬಾಬಾ ಏತೊಂಜಿ ಸಹಜವಾದ್ ತೆರಿಪಾದ್ ಕೊರ್ಪೆರ್. ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು. ಬಾಬಾ ನೆನಪುಡ್ದು ಸತೋಪ್ರಧಾನ ಆದ್ ಸತೋಪ್ರಧಾನ ಜಗತ್ತುಗ್ ಮಾಲೀಕ ಆವೊಡು. ಏತ್ ಸಾಧ್ಯನೋ ಆತ್ ನೆನಪುಡು ಉಪ್ಪೊಡು. ಆಂಡ ಅದೃಷ್ಟೊಡು ಇಜ್ಜಿ ಪಂದ್ ಇತ್ತ್ಂಡ ಬಾಬಾನ ಬದಲಾದ್ ಏರ್ ಏರೆನೋ ನೆನಪು ಮಲ್ಪುವೆರ್. ಮನಸ್ಸುನ್ ದೀಪುನೆರ್ದಾವರ ಮಸ್ತ್ ಬುಲಿಪೊಡಾಪುಂಡು. ಪರತ್ ಪ್ರಪಂಚದೊಟ್ಟಿಗೆ ಮನಸ್ಸುನ್ ದೀವೊಡ್ಚಿ ಪಂದ್ ಬಾಬಾ ತೆರಿಪಾವೆರ್. ಇಂದು ಅಂತೂ ಸಮಾಪ್ತಿ ಆಯೆರೆ ಉಂಡು ಪನ್ಪುನವು ಬೇತೆ ಏರೆಗ್ಲ ತೆರಿದಿಜಿ. ಅಕುಲು ಕಲಿಯುಗ ನಲ್ಲ ಮಸ್ತ್ ಸಮಯ ಉಪ್ಪುಂಡು ಪಂದ್ ತೆರಿದುಪ್ಪುವೆರ್. ಘೋರ ನಿದ್ದೆಡ್ ಘೋರ ನಿದ್ರೆಡ್ ಜೆತ್ತ್ದ್ ಬುಡ್ತೆರ್. ನಿಕಲ್ನ ಪ್ರದರ್ಶಿನಿ ಪ್ರಜೆಕ್ಲೆ ಆದ್ ಮಲ್ಪೆರೆ. ವಿಹಂಗ ಮಾರ್ಗದ ಸೇವೆದ ಸಾಧನ ಆದುಂಡು. ರಾಜ ರಾಣಿಯೆರ್ಲ ಸಹ ಪುಟ್ಟೊನುವೆರ್. ಮಸ್ತ್ ಜನಕ್ ಸೇವೆನ್ ಮಲ್ಪುನ ಮಸ್ತ್ ಉತ್ಸುಕತೆ ಇಪ್ಪುಂಡು. ಕೆಲವೆರ್ ಬಡವೆರ್ ಕೆಲವೆರ್ ಸಾಹುಕಾರೆರ್ ಉಲ್ಲೆರ್. ಬೇತೆ ಅಕ್ಲೆನ್ ತಮ್ಮ ಸಮಾನ ಮಲ್ತೊಂಡರ್ಡ ಅಕ್ಲೆಗ್ ಲಾಭ ಆದುಪ್ಪುಂಡತ್ತೆ. ಅಂಧೆರೆಗ್ ಊರುಗೋಳ ಆದುಪ್ಪುಂಡು. ಕೇವಲ ಪನ್ಪುನಕುಲತ್ತ್ ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ಪುಲೆ ಪಂದ್ ತೆರಿಪಾದ್ ಕೊರೊಡು. ವಿನಾಶಲ ಎದುರುಡುಂಡು. ಏಪ ವಿನಾಶದ ಸಮಯ ಕೈತಲ್ಡ್ ತೂಪರೋ ಆಪಗ ನಿಕಲ್ನ ಪಾತೆರೊನು ಕೇನುವೆರ್. ನಿಕಲ್ನ ಸೇವೆಲ ಸಹ ವೃದ್ಧಿ ಆಪುಂಡು. ಮೊಕುಲು ಪನ್ಪುನವು ಸರಿ ಪಂದ್ ತೆರಿಯೊನುವೆರ್. ನಿಕುಲು ವಿನಾಶ ಆಪುಂಡು ಪಂದ್ ಪನೊಂದೇ ಉಪ್ಪರು. ನಿಕಲ್ನ ಪ್ರದರ್ಶಿನಿ ಮೇಲೊಡ್ದು ಸೇವೆ ವೃದ್ಧಿ ಆವೊಂದು ಪೋಪುಂಡು. ಪ್ರಯತ್ನ ಮಲ್ತುದು ಒವ್ವಾಂಡಲ ಎಡ್ಡೆ ಹಾಲ್ ತಿಕ್ಕಿನೇ ಆಂಡ ಬಾಡಿಗೆಗ್ ದೆತೊನ್ರೆ ಎಂಕುಲು ತಯಾರುಲ್ಲ. ಇಂದೆರ್ದ್ ನಿಕಲ್ನ ಪುದರ್ ನಲ್ಲ ಪ್ರಸಿದ್ಧ ಆದುಂಡು ಪಂದ್ ಪನ್ಲೆ. ಅಂಚ ಮಸ್ತ್ ಜನ ಕೈತಲ್ ವಿಶಾಲವಾಯಿನ ಜಾಗಲು ಉಪ್ಪುಂಡು. ಪುರುಷಾರ್ಥವನ್ನು ಮಲ್ಪುನೆರ್ದಾವರ ಮೂಜಿ ಅಡಿ ಭೂಮಿ ತಿಕ್ಕುಂಡು. ಅಡೆಮುಟ್ಟಗಲ ನಿಕುಲು ಎಲ್ಲೆಲ್ಯ ಪ್ರದರ್ಶನ ದೀಲೆ. ಶಿವ ಜಯಂತಿನ ನಿಕುಲು ಆಚರಣೆ ಮಲ್ತಿನಿ ಆಂಡ ಎಚ್ಚ ಪ್ರಸಾರ ಆಪುಂಡು. ಶಿವ ಜಯಂತಿದ ರಜೆ ದಿನೊನು ಗೊತ್ತು ಮಲ್ಪುಲೆ. ವಾಸ್ತವಡು ಜನ್ಮದಿನೊನು ಒರಿಯನ್ನೇ ಆಚರಣೆ ಮಲ್ಪೊಡು. ಆರೆ ಪತಿತ ಪಾವನಾದುಲ್ಲೆರ್. ಸ್ಟಾಂಪುಲ್ನ ಸಹ ವಾಸ್ತವಡು ತ್ರಿಮೂರ್ತಿಯ ದಾದುಪ್ಪೊಡು. ಸತ್ಯಮೇವ ಜಯತೆ ಇಂದು ವಿಜಯನು ಪಡೆಪುನ ಸಮಯವಾದುಂಡು. ತೆರಿಪದು ಕೊರ್ಪುನಕುಲ ಸಹ ಬುದ್ಧಿವಂತ ಆದುಪ್ಪೊಡು. ಸೇವಾ ಕೇಂದ್ರೊಡು ಏರು ಮುಖ್ಯವಾದುಲ್ಲೆರೋ ಅಕುಲು ಮಸ್ತ್ ಗಮನ ಕೊರೊಡು. ತಮ್ಮ ಸ್ಟಾಂಪುನು ಬಿಡುಗಡೆ ಮಲ್ಪೆರೆ ಸಾಧ್ಯ ಉಂಡು. ಇಂದು ತ್ರಿಮೂರ್ತಿ ಶಿವ ಜಯಂತಿ ಆದುಂಡು. ಕೇವಲ ಶಿವ ಜಯಂತಿ ಪಂದ್ ಪನ್ಪುನೆರ್ದಾವರ ಅಕ್ಲೆಗ್ ಅರ್ಥ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಈ ಕೆಲಸನು ಜೋಕ್ಲೆ ಮಲ್ಪೊಡು. ಮಸ್ತ್ ಜನತ ಕಲ್ಯಾಣ ಮಲ್ಪೊಡು ಪಂದ್ ಇತ್ತ್ಂಡ ಏತೊಂಜಿ ಲಿಫ್ಟ್ ತಿಕ್ಕುಂಡು. ಸರ್ವಿಸ್ ದ ಲಿಫ್ಟ್ ತಿಕ್ಕುಂಡು. ಪ್ರದರ್ಶನದ ಮಸ್ತ್ ಸೇವೆಯಾರೆ ಸಾಧ್ಯ ಉಂಡು. ಪ್ರಜೆಕ್ಲಂತೂ ಆಪೆರತ್ತೆ. ಸೇವೆಡ್ ವಾ ಜೋಕುಲ್ನ ಗಮನ ಉಪ್ಪುಂಡು ಪಂದ್ ಬಾಬಾ ತೂಪೆರ್. ಆರೇ ಹೃದಯ ನೇರುವೆರ್. ಅಕುಲೇ ಹೃದಯ ನೇರುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವೇಳೆ ಒರ ಎಂಚಿನಾಂಡಲ ತಪ್ಪಾಂಡ್ ಪಂದಿತ್ತಂಡ ಅವೇ ಸಮಯಡ್ ಕೆಬಿ ಪತ್ತೊನೊಡು. ಕುಡೊಂಸರಿ ಆ ತಪ್ಪು ಆಯೆರೆ ಬಲ್ಲಿ. ಏಪಲ ಸಹ ದೇಹದ ಅಹಂಕಾರೊಡು ಬರ್ರೆ ಬಲ್ಲಿ. ಜ್ಞಾನೊಡು ಪ್ರವೀಣಾದ್ ಅಂತರ್ಮುಖಿ ಆವೊಡು. ರಡ್ಡ್ ಸತ್ಯ ಪಿತಾವ್ರತ ಆವೊಡು. ಜೀವನೊಡಿತ್ತಿಲೆಕನೆ ಬಲಿಯಾವೊಡು. ಏರ್ನೊಟ್ಟಿಗೆಲ ಸಹ ಮನಸ್ಸುನ್ ದೀಯೆರೆ ಬಲ್ಲಿ. ತಿಳುವಳಿಕೆ ಹೀನವಾಯಿನ ಒವ್ವೆ ಕೆಲಸ ಮಲ್ಪೆರೆ ಬಲ್ಲಿ. ವರದಾನ ವಿಯೋಗಗು ಸದಾ ಕಾಲಗಾದ್ ಬೀಳ್ಕೊಡುಗೆ ಕೊರ್ಪುನಂಚಿನ ಸ್ನೇಹಿ ಸ್ವರೂಪ ಭವ. ಓವು ಸ್ನೇಹಿಗೆ ಇಷ್ಟ ಉಂಡೋ ಅವೇ ಸ್ನೇಹ ಮಲ್ಪುನಂಚಿನಕಲೆಗ್ಲ ಇಷ್ಟ ಆಪುಂಡು. ಇಂದುವೆ ಸ್ನೇಹದ ಸ್ವರೂಪ ಆದುಂಡು. ನಡಪುನವು ತಿನ್ಪುನವು ಪರ್ಪುನವು ವಾಸ ಮಲ್ಪುನವು ಸ್ನೇಹಿನ ದಿಲ್ ಪಸಂದ್ ಆದುಪ್ಪಡ್. ಐಕಾದ್ ಒವ್ವೆ ಸಂಕಲ್ಪ ಅತ್ತಂಡ ವಿಕರ್ಮ ಮಲ್ತರ್ಡ ಸುರುಕು ಯೋಚನೆ ಮಲ್ಪುಲೆ ಇಂದು ಸ್ನೇಹಿ ಬಾಬನ ದಿಲ್ ಪಸಂದ್ ಆದುಂಡೆ ಪಂದ್. ಇಂಚಿನ ಸತ್ಯ ಸ್ನೇಹಿಯಾಲೆ ಅಪಗ ನಿರಂತರ ಯೋಗಿ ಸಹಜ ಯೋಗಿಯಾದ್ ಬುಡ್ಪರ್. ಒಂಜಿ ವೇಳೆ ಸ್ನೇಹಿ ಸ್ವರೂಪಗು ಸಮಾನ ಸ್ವರೂಪಾದ್ ಪರಿವರ್ತನೆ ಮಲ್ಪುನಗ ಅಮರ ಭವದ ವರದಾನ ತಿಕ್ಕುದು ಬುಡ್ಪುಂಡು. ಬೊಕ್ಕ ವಿಯೋಗನು ಸದಾಕಾಲವಾದ್ ಬೀಳ್ಕೊಡುಗೆ ತಿಕ್ಕುದು ಬುಡ್ಪುಂಡು. ಸ್ಲೋಗನ್ ಸ್ವಭಾವ ಸರಳ ಬೊಕ್ಕ ಪುರುಷಾರ್ಥನು ಅಟೆನ್ಷನ್ ಇತ್ತಿನಾದ್ ಮಲ್ಪುಲೆ. ತಮ ಶಕ್ತಿಶಾಲಿ ಮನಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ್ ಮಲ್ಪುಲೆ. ಎಂಚ ಬೀಜೊಡು ಇಡೀ ವೃಕ್ಷ ಸಮಾವೇಶ ಆದುಪ್ಪುಂಡು, ಇಂಚಿನ ಸಂಕಲ್ಪ ರೂಪಿ ಬೀಜೊಡು ಇಡೀ ವೃಕ್ಷದ ವಿಸ್ತಾರ ಸಮಾವೇಶ ಆದುಪ್ಪಡ್. ಅಪಗ ಸಂಕಲ್ಪದ ಏರುಪೇರು ಸಮಾಪ್ತಿ ಆಪುಂಡು. ಎಂಚ ಇತ್ತಿ ಇತ್ತೆ ಪ್ರಪಂಚೊಡು ರಾಜನೀತಿದ ಏರುಪೇರು, ವಸ್ತುದ ಮೂಲ್ಯದ ಏರುಪೇರು, ಕರೆನ್ಸಿದ ಏರುಪೇರು, ಕರ್ಮಭೋಗದ ಏರುಪೇರು, ಧರ್ಮದ ಏರುಪೇರು ಹೆಚ್ಚೊಂದು ಪೋಪುಂಡು. ಆ ಏರುಪೇರುರ್ದು ಸ್ವಯಂ ಅತ್ತಂಡ ಸರ್ವೆರೆನ್ ಬಚಾವ್ ಮಲ್ಪರೆಗಾದ್ ಮನಸ್ಸು ಬುದ್ಧಿನ ಏಕಾಗ್ರ ಮಲ್ಪುನ ಅಭ್ಯಾಸ ಮಲ್ತೊಂದು ಸಕಸ್ ಕೊರ್ಪುನ ಸೇವೆ ಮಲ್ತೊಂದು ಉಪ್ಪುಲೆ. ಅಚ್ಚ, ಓಂ ಶಾಂತಿ.